channel Karthi's vlogs. ಯಾನು ನಿಕಲ ಮೋಕೆದ ಕಾರ್ತಿ ಅಂದ ಆತ ಅಂದ ಕಮೆಂಟ್ ಸೆಕ್ಷನ್ ಪಾಲೆ ಎಂಕೆ ಗೊತ್ತು ಜಿ ಯಾ ನಿಕಲ ಮೋಕೆದ ಕಾರ್ತಿ ಅಂದ ಆತ ಅಂದ ತೈಪಣ ನಿಕಲ ಏಪಲ ಪಂತಿನೇ ಜಿ ಕಮೆಂಟ್ ಸೆಕ್ಷನ್ ಡು ವಿ ಲವ್ ಯು ಒಂದು ಪಂತು ಜರು ಸೊ ಮಾತೆಲ್ಲ ಕಮೆಂಟ್ ಪಾಲೆ ವಿ ಲವ್ ಯು ಒಂದು ಸೊ ಐದು ಇಂಪಾರ್ಟೆಂಟ್ ಆಯ್ನ ಒಂಜಿ ಕಮೆಂಟ್ ಉಂಡು ಯಾನ್ ಪನ್ಪೆ ಕೆಬಿ ಕೊರ್ಲೆ ಸ್ಕಿಪ್ ಮಾಡ್ಪುಚಿ ಓಕೆ ಸೊ ಇತ್ತೆ ಫಸ್ಟ್ ಯಾ ನಿಕಲಿಗೆ ಒಂಜಿ ಹ್ಯಾಪಿ ನ್ಯೂಸ್ ಪನ್ಪೆ ಹ್ಯಾಪಿ ನ್ಯೂಸ್ ದಾದ ಪಂಡ ಫೈನಲಿ ಆಫ್ಟರ್ 4 months ಎಂಕ್ 500 ಜನ ಸಬ್ಸ್ಕ್ರೈಬರ್ಸ್ ಆಯಿರು ಯೇ ಫೈನಲಿ 500 ಜನ ಸಬ್ಸ್ಕ್ರೈಬರ್ಸ್ ಆಯಿರು ಇತ್ತೆ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ವಾರ್ಮ್ ವೆಲ್ಕಮ್ ಟು ಆಲ್ ಆಫ್ ಯು ಪೂರ ನ್ಯೂ ಸಬ್ಸ್ಕ್ರೈಬರ್ಸ್ ಅಗ್ಲ ವೆಲ್ಕಮ್ ಟು ಮೈ ಫ್ಯಾಮಿಲಿ ಸೊ ಇತ್ತೆ ಸಬ್ಸ್ಕ್ರೈಬರ್ಸ್ ಆಯ್ ಬುಕ್ ಯಾರು ಒಂಚೂರು ಕನ್ನಡ ಪಾತಿರುವೆ ಬುಕ್ ಒಂಚೂರು ತುಳುಡ್ಲ ಪಾತಿರುವೆ ಅವೇ ಮಿಕ್ಸ್ ಫಸ್ಟ್ ಪನ್ನೊಂದಿಲ್ಲ ಸೊ ಇತ್ತೆ 500 ಸಬ್ಸ್ಕ್ರೈಬರ್ಸ್ ಆಯ್ ಬುಕ್ಕ ಹಿಂಗೆ ಒಂಚೂರು ಒಂಜಿ ಮಲ್ಲ ಕ್ವಶನ್ ಏನ ಮಂಡೇಡು ಬಲ್ತೊಂದುಂಡು ದಾದ ಪಂಡ ಇತ್ತೆ ಸಬ್ಸ್ಕ್ರೈಬರ್ಸ್ ಆ್ಯಡ್ ಆವೊಂದು ಒವೆನ್ ತೂದು ಆ್ಯಡ್ ಆವೊಂದು ಲೇಪಣ್ಣ ಎನ್ನ ಶಾರ್ಟ್ಸ್ ತೂದು ಆ್ಯಡ್ ಆವೊಂದು ಲೇರು ಆವಂತೂ ಫಾರ್ ಶೋರ್ ಎನ್ನ ಶಾರ್ಟ್ಸ್ ತೂದು ಸಬ್ಸ್ಕ್ರೈಬ್ ಬಟನ್ ಟಿಂಗ್ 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 ಅದು ಒತ್ತೊಂದು ಲೇರು ಬಟ್ ಇತ್ತೆ ಕನ್ಫ್ಯೂಷನ್ ದಾದ ಪಣ್ಣ ಎಂಕ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂದು ಪುನಕುಲು ತುಳುತಕ್ಕುಲು ಮಾತ್ರನಾ ಅತ್ತು ಐಟು ಕನ್ನಡದಕ್ಕುಲ್ಲ ಉಲ್ಲೇರ ಅಂದು ಒಂಜಿ ಮಲ್ಲ ಕ್ವಶನ್ ಎಂಕ್ ಡೌಟ್ ಸ್ಟಾರ್ಟ್ ಆಗ್ಬಿಡ್ತು ಮುರಾನಿಡ್ದಿಂಚಿ ಸೊ ಇತ್ತೆ ನಿಕಲ್ನ ಬೇಲೆದಾದ ಪಂಡ ನಿಕಲಿಗೆ ಒಂಜಿ ಎಲ್ಲಿಯ ಬೇಲೆ ಕೊಟ್ಟು ಆ ಬೇಲೆ ನಿಕಲ್ ಕಂಪಲ್ಸರಿ ಮನ್ಪೊಡು ಇತ್ತೆ ಏರೇರ್ ವೀಡಿಯೋ ತಗೊಂಡಿಲ್ಲಾರು ಮಾತೆಲ್ಲ ಪ್ಲೀಸ್ ಯಾ ಮಾತೆಲ್ಲ ಒಂಜಿ ಕಮೆಂಟ್ ಸೆಕ್ಷನ್ ಒಂಜಿ ಕಮೆಂಟ್ ಪಾಡೋಡು ದಾದ ಪಂಡ ನಿಕುಲ್ ತುಳುತಕ್ಕುಲ ಆದಿತ್ತುಂಟ ರೇಸ್ ಯರ್ ಹ್ಯಾಂಡ್ ಇಮೋಜಿನ್ ಪಾಡೋಡು ಐತ ಬರಿಟ್ ಐ ಆಮ್ ತುಳುವ ಅಂತ ಪಾಡೋಡು ಬೈ ಚಾನ್ಸ್ ನಿಕುಲ್ ಕನ್ನಡದಕ್ಕುಲು ಆದಿತ್ತಂಡ ರೇಸ್ ಯರ್ ಹ್ಯಾಂಡ್ ಇಮೋಜಿನ್ ಪಾಡೋಡು ಐ ಆಮ್ ಕನ್ನಡಿಗ ಅಂತ ಪಾಡೋಡು ಸೊ ಒಂದುವೇ ನಿಕಲ ಕೆಲಸ ಪ್ಲೀಸ್ ಪಾಡ್ದು ಬಿಡ್ಲೆ ಸೊ ದಟ್ ಎಂಕ್ ಅರ್ಥ ಆಪುನು 8 ಜನ ತುಳುತಕ್ಕುಲು ಲೇರೆ 8 ಜನ ಕನ್ನಡದಕ್ಕುಲು ಲೇರೆ ಎಂಕ್ ನೀಟ್ಲಿ ಅರ್ಥ ಆಪುನು ಆ್ಯಂಡ್ ದಾಯ ಒಂದಕ್ಕೆ ಏನೊಂದುಲ್ಲೆ ನಿಕಲಿಗೆ ಒಂಚೂರು ಗೊತ್ತಾವು ದಾಯೆ ಇಂಚ ಕಮೆಂಟ್ ಪಾಡ್ಲೆ ಪನೊಂದುಲ್ಲ ಎಂದು ಬಟ್ ಸ್ಟಿಲ್ ಇತ್ತೆ ಸದ್ಯಕ್ಕೆ ದಾಯ ಪಂಡೆ ಅಂತ ನಾನು ಪನ್ಪುಜಿ ನೆಕ್ಸ್ಟ್ ಇಜುನ ಆಯ್ತು ನೆಕ್ಸ್ಟ್ ಪನ್ಪೆ ದಾಯ ಪಂಡೆ ಎಂದು ಬಟ್ ನಿಕಲ್ ಒಂಜಿ ಎಲ್ಲಿಯ ಬೇಲೆ ಪ್ಲೀಸ್ ನಿಕಲು ಏರೇ ವೀಡಿಯೋ ತಗೊಂಡುಲ್ಲಾರು ಮಾರಪ್ಪ ಅಂದೆ ಕಮೆಂಟ್ ಸೆಕ್ಷನ್ ರೇಸ್ ಯರ್ ಹ್ಯಾಂಡ್ ಆ್ಯಂಡ್ ತುಳುವ ರೇಸ್ ಯರ್ ಹ್ಯಾಂಡ್ ಆ್ಯಂಡ್ ಕನ್ನಡಿಗ ಅಂತ ಪಾಡೋಡು ಸೊ ಯಾನು ಕೌಂಟ್ ಮಾಡ್ಪೆ ಓಕೆ ಇದೊಂಚೂರು ಕನ್ನಡಡ್ಲ ಅವೇನು ಪನ್ಪೆ ಬೈ ಚಾನ್ಸ್ ಕನ್ನಡದ ಕುಲ್ತುಂಡು ಅಕಲೆಗ್ಲ ಅರ್ಥ ಅವಡತ್ತೆ ಈಗ ಹಾಯ್ ಕನ್ನಡಿಗಾಸ್ ಏನು ಗೊತ್ತಾ ಈಗ ನೀವು ಯಾರ್ಯಾರು ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದಿರೋ ಕನ್ನಡಿಗಾಸ್ ಇದ್ರೆ ಕನ್ನಡದವರಿದ್ರೆ ವೆಲ್ಕಮ್ ಟು ದ ಫ್ಯಾಮಿಲಿ ನನ್ನ ಫ್ಯಾಮಿಲಿಗೆ ನಿಮಗೆ ವಾರ್ಮ್ ವೆಲ್ಕಮ್ ಈಗ ನೀವು ನನ್ನ ವಿಡಿಯೋನ ನೋಡ್ತಾ ಇದ್ದೀರಲ್ವಾ ಸೊ ನಿಮಗೆ ಅರ್ಥ ಆಯ್ತು ಅಲ್ವೋ ತುಳುನಲ್ಲಿ ಹೇಳಿದ್ದು ಅಂತ ನನ್ನ ಕನ್ಫ್ಯೂಷನ್ ಇದೆ ಸೊ ಹಾಗಾಗಿ ಇನ್ನೊಂದ್ಸಲ ನಾನು ಕನ್ನಡದಲ್ಲಿ ಹೇಳ್ತಿದ್ದೀನಿ ಏನು ಗೊತ್ತಾ ಯಾರ್ಯಾರು ವಿಡಿಯೋ ನೋಡ್ತಿದ್ದೀರೋ ಅವ್ರು ಎಲ್ಲರೂ ಕನ್ನಡದವ್ರಾಗಿದ್ರೆ ರೇಸ್ ಎ ಹ್ಯಾಂಡ್ ಇಮೋಜಿನ ಹಾಕಿ ಐ ಆಮ್ ಕನ್ನಡಿಗ ಅಂತ ಹಾಕಬೇಕು ತುಳು ಅವರು ಐ ಆಮ್ ತುಳುವ ಅಂತ ಹಾಕ್ತಾರೆ ಸೊ ದ್ಯಾಟ್ ನಾನು ಕೌಂಟ್ ಮಾಡ್ತೀನಿ ಎಷ್ಟು ಜನ ಕನ್ನಡದವ್ರು ಇದ್ದಾರೆ ಆ್ಯಂಡ್ ಎಷ್ಟು ಜನ ತುಳುವವ್ರು ಇದ್ದಾರೆ ಅಂತ ಯಾಕೆ ಆ ಥರ ಹೇಳ್ತಿದ್ದೀನಿ ಅಂತ ನಿಮ್ಗೆ ಅರ್ಥ ಆಗಿರ್ಬೋದು ಬಟ್ ಸ್ಟಿಲ್ ಈಗ ಸದ್ಯಕ್ಕೆ ಹೇಳಲ್ಲ ನಾನು ನೆಕ್ಸ್ಟ್ ಬ್ಲಾಗ್ ಅಥವಾ ಅದ್ರ ನೆಕ್ಸ್ಟ್ ಬ್ಲಾಗ್ನಲ್ಲಿ ಹೇಳ್ತೀನಿ ಪ್ಲೀಸ್ ಮರೀದೆ ಕಮೆಂಟ್ ಸೆಕ್ಷನಲ್ಲಿ ಹಾಕ್ಬಿಡಿ ನೀವು ಕನ್ನಡದವ್ರಾಗಿದ್ರೆ ಐ ಆಮ್ ಕನ್ನಡಿಗ ಅಂತ ನಾನು ಎಲ್ಲ ಕಮೆಂಟ್ಸ್ನು ಓದಿ ಆ್ಯಂಡ್ ವೇಟ್ ಮಾಡ್ತಾ ಇರ್ತೀನಿ ನಿಮ್ಮ ಕಮೆಂಟಿಗೋಸ್ಕರ ಸೊ ಹಾಕ್ಬಿಡಿ ತುಳು ಅವರಾಗಿದ್ರೆ ತುಳುವಾಸ್ ಕನ್ನಡದವರಾಗಿದ್ರೆ ಕನ್ನಡಿಗಸ್ ರೇಸ್ ಯರ್ ಹ್ಯಾಂಡ್ ಇಮೋಜಿ ಕೂಡ ಇರಲಿ ಆಯ್ತಾ ಸೊ ನೋಡೋಣ ಎಷ್ಟು ತುಳು ಅವರು ಕಮೆಂಟ್ ಮಾಡ್ತಾರೆ ಎಷ್ಟು ಕನ್ನಡದವ್ರು ಕಮೆಂಟ್ ಮಾಡ್ತಾರೆ ಅಂತ ಓ ಮೈ ಗಾಡ್ ನಾನು ಇಷ್ಟೊಂದು ಸೀರಿಯಸ್ ಆಗಿ ಹೇಳ್ತಾ ಇದ್ದೀನಿ ನೀವು ಮಾಡ್ತಿರೋಲ್ವೋ ನಂಗೆ ಗೊತ್ತಿಲ್ಲ ಬಟ್ ಐ ಹೋಪ್ ಸೊ ನೀವೆಲ್ಲರೂ ಕಮೆಂಟ್ ಮಾಡ್ತೀರಾ ಅಂತ ಸೊ ಗೋಯಿಂಗ್ ಬ್ಯಾಕ್ ಟು ತುಳು ಯಾಕಂದರೆ ಸ್ಟಾರ್ಟ್ ಮಾಡಿ ತುಳುನಲ್ಲಿ ಅಲ್ವಾ ಇವತ್ತಿನ ವಿಡಿಯೋ ಅದಕ್ಕೋಸ್ಕರ ಸೊ ಒಂದುವೇ ಬೇಲೆ ನಿಕಲ್ಲ 2 minutes ಬೆಲೆ ಡೋಂಟ್ ಫರ್ಗೆಟ್ ಪ್ಲೀಸ್ ಐ ಆಮ್ ವೇಟಿಂಗ್ ಫಾರ್ ಯರ್ ಸ್ವೀಟ್ ಆಯ್ನ ಕನ್ನಡಿಗ ಅಥವಾ ತುಳುವ ಪನ್ಪುನ ಕಮೆಂಟಿಗೆ ನಾನು ಕಾತೊಂದುಲ್ಲೆ ವೆರಿ ಇಂಪಾರ್ಟೆಂಟ್ ಕಮೆಂಟ್ ಓಕೆ ಸೊ ಅದೇ ಇನ್ನು ಥರ್ಸ್ಡೇ ಆ್ಯಂಡ್ ಟೈಮ್ ಆತನು ಒಂಜಿ ಅಂದಜಿ 10:45 ಆದಪ್ಪು 11 ಆದಪ್ಪು ಪನರೆ ಆಪುಜಿ ಸೊ ಇತ್ತೆ ಎನ್ನ ಪೂರ ಕೆಲಸಲ್ ಪೆಂಡಿಂಗ್ ಉಂಡು ಯಾನವಿನ್ ಮಲ್ಪೋಡು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಪಿರೋಡ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದಿರೋ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ನಿಮ್ಮೆಲ್ಲರಿಗೂ ಹೀಗೆ ನನಗೆ ಸಪೋರ್ಟ್ ಮಾಡ್ತಾ ಇರಿ ಮತ್ತೆ ಲೈಕ್ ಮಾಡ್ತಾ ಇರಿ ಮತ್ತೆ ಎಲ್ರಿಗೂ ನಿಮ್ಮ ಫ್ಯಾಮಿಲಿ ಮತ್ತು ಫ್ರೆಂಡ್ಸ್ಗೆ ನನ್ನ ಎಲ್ಲ ವೀಡಿಯೋಸ್ನ ಶೇರ್ ಮಾಡ್ತಾ ಇರಿ ಸೊ ಇನ್ನಿತ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಬೇಕು ಒಂಚೂರು ಮಿಕ್ಸ್ಡ್ ಪಾತಿರೋದಿಲ್ಲ ಐ ಥಿಂಕ್ ನಿಕಲೆಗೆ ಏರೆಗ್ಲ ಬೇಜಾರು ಆಪುಜಿ ತುಳುತ ಕಲೆಗೊಂದು ದಾಯಪಣ ಏನು ಕನ್ನಡದ ಕಲೆಗ್ಲ ಅರ್ಥ ಆಡತ್ತೆ ಎಂಕಲ್ನ ಭಾಷೆ ನಮಕ್ ಮಾತ್ರ ಅರ್ಥ ಆಪುನು ಆ ಕಲೆಗೆ ಅರ್ಥ ಆಪುಜಿ ಸೊ ಬಟ್ ನಿಕಲೆ ನಾನು ಏಪಲ ಡಿಸಪಾಯಿಂಟ್ ಮಾಡ್ಪುಜಿ ಇನ್ ಕೇಸ್ ನಿಕುಲ್ ಮಾತೆಲ್ಲ ತುಳುತಕೊಂಡು ತುಳುನೆ ಮಲ್ಪಲೆ ಇಂಚ ಮಿಕ್ಸ್ ಪೂರ ಮನ್ಪುಜಿ ಪಣೆ ನಿಕಲೆಗೆ ಫಸ್ಟ್ ಪ್ರಾಮಿನೆನ್ಸ್ ಕೊಡ್ತಾವೆ ಏಪಲ ಸೊ ಓಕೆ ಇನ್ನತ್ತು ವ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ಪುಗ ಗೊತ್ತುಜಿ ಎಂಕೇನಿ ದಾದ ಪೂರ ವ್ಲಾಗ್ ಎಂಚ ಕಂಟಿನ್ಯೂ ಆಪುಡು ಗೊತ್ತುಜಿ ಆ್ಯಂಡ್ ಡೈಲಿ ವ್ಲಾಗ್ಸ್ ಪಾಡ್ಲೆ ಪನ್ನೊಂದುಲ್ಲರು ಕೆಲವ್ದಕ್ಕೂ ಓ ಮೈ ಗಾಡ್ ಡೈಲಿ ಅಂತ ದಾದ ಪಾಡುನು ಆ್ಯಂಡ್ ಡೈಲಿ ಪಾಡುನ ಸ್ಪೂರ್ಸೋತೆ ಕಿಡ್ಜಿ ಸೀರಿಯಸ್ಲಿ ಅನಿತ್ತೆ ತನಿಷಿಗೆ ಎಕ್ಸಾಮ್ಲ ಅವನುಡು ಬಟ್ ಆಗ ರಜಾ ತಿಕ್ಕಿಬೋಕ ಐ ಟ್ರೈ ಟು ವ್ಲಾಗ್
daily. Okay, so in the channel nana subscribe mantitre, please subscribe mantitule. So today's vlog na enkulu start manpuga. ಓಕೆ ಇತ್ತೆ ಆ ಪಿಂಕ್ ಕಲರ್ದ ಗೋಡೆಡ್ಕುಲು ನಿಕಲ್ ನೋಟು ಪಾತೆರಿಯೇ ಇತ್ತೆ ಆನೆನ ಕೆಲಸನ ಕಂಟಿನ್ಯೂ ಮಂತೊಂದುಲೆ ರೂಮುಡು ಪಿರಾ ಪೂರ ಗಲೀಜುಂಡು ಅರ್ಧ ದಿನ ಕುಂಟು ಪೂರ ಮಡಿಪರೆಲ್ಲ ಉಂಡು ಯಾನ್ ಮಡ್ಸೊಂದುಲೆ ಮಡ್ಸೊಂದು ನಿಕಲ್ನ ಒಟ್ಟು ಪಾತೆರ್ಗ ಇಂಕ್ಲ ಎಂಚನ ಬೋರ್ ಆವೊಂದುಂಡು ಸೊ ಅನ್ಶಾದು ಪಾತೆರೊಂದುಲೆ ಒಕ್ಕದ ಅದಪ್ಪಣ ಇನಿ ಥರ್ಸ್ಡೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಥರ್ಸ್ಡೇದ ವ್ಲಾಗ್ ಇನಿ ಒಂಚಿ ಪಾಡ್ಗ ಅಂದುಲೆ ಸೊ ಏರ್ ಡೈಲಿ ವ್ಲಾಗ್ ಪಾಡ್ಲೆ ಅನ್ಕೆ ಯಾಕಲೆ ಒಂಚೂರು ಖುಷಿ ಮನ್ಪುಗ ಅಂದ ಆಸೆ ಅಂಡು ಸೊ ಬೇಗ ರಪ್ಪ ನಿಕಲ್ ಒಂಚೂರು ಪಾತೆರ್ದು ವ್ಲಾಗ್ ಎಂಡ್ ಮನ್ಪುಗ ಅಂದ್ ಅಂಡ್ ಅಂಚನೆ ಒಂಜಿ ವಿಷಯ ಪನೊಂದುಲೆ ನಿಕಲಿಗ್ ದಾದಪಂಡ ಯಾನು ರೀಸೆಂಟ್ ಆದ್ ಮೋನಿಗೆ ಒಂಚೂರು ಸ್ಟೀಮ್ ಲೆತ್ತೊಂಡೆ ಸ್ಟೀಮ್ ಎಂಕಲ್ಲ ಸ್ಕಿನ್ಗೆ ಎಫೆಕ್ಟ್ ಮನ್ಪುಂಗ್ ಗೊತ್ತುಂಡೆ ಮಸ್ತ್ ಓವರ್ ಸ್ಟೀಮ್ ಲೆತ್ತೊಂದೆ ನಮ್ಮ ಮೋನೆದ ಸ್ಕಿನ್ ಮುಲ್ಪಲ ಮೂಲ್ ಜಾಸ್ತಿ ಇಜಿ ರೈಟ್ ಸೈಡ್ ಒಂಚೂರು ಬರ್ನ್ ಆದಿತ್ತನೆ ಬರ್ನ್ ಆತನ್ಲ ನಿಕಲೆ ಕ್ಯಾಮರಾ ಸರಿ ತೋಜದ್ ಮೂಲ ಒಂಚೂರು ಸ್ಕಿನ್ ಬರ್ನ್ ಆದ್ಬಿಡ್ತುಂಡೆ ನೋ ಮೈ ಗಾಡ್ ಯಾನ್ ಏತ್ ಟೆನ್ಷನ್ ಡುಲ್ಲೆ ಗೊತ್ತುಂಡೆ ದಾಯಪಂಡ ಎನ್ನ ಸ್ಕಿನ್ ಕ್ಲಿಯರ್ ಸ್ಕಿನ್ ದಾಲ ಮಾರ್ಕ್ಸ್ ಪಿಂಪಲ್ಸ್ ಪೂರ ಇಜ್ಜಿ ಇಂಚ ಪೂರ ದಾಂಡಲ ಮೋನೆ ಗಾಂಡ ಟೆನ್ಷನ್ ಆಕ್ಚುಲಿ ಯಾನ್ ಬೇತೆ ಕಲೆಕ್ ಪನೊಂದಿತ್ತೆ ಮೋನೆಡೊಂಜಿ ಕಲೆ ಅಂಡ ದಾದ ಟೆನ್ಷನ್ ಮಂತು ನಾವು ಪೋಪುಂಡು ಅಂಚ ಪೂರ ಪನೊಂದಿತ್ತೆ ಬಟ್ ಇತ್ತೆ ಎನ್ನ ಮೋನೆಡೆ ಆನಾಗ ಯಾನು ಅಯ್ಯೋ ಕಾಲೇಕ್ ದಾಯ್ ಮೊಕ್ಕುಲು ಇಂಚ ಟೆನ್ಷನ್ ಮಂತೊನ್ವೇರ ಅವು ಪೋಪುನತ ಪಿಂಪಲಿಗೆ ದಾಯ್ ಟೆನ್ಷನ್ ಮಂತೊನ್ವೇರ ಅವು ಪೋಪುನತ ಯಾನ್ ಏನೊಂದಿತ್ತೆ ಅಂಡ್ ಪನೊಂದಿತ್ತೆಲ್ಲ ಕೆಲವ್ದ ಕಲಿಗ್ ಬಟ್ ಇತ್ತೆ ಎನ್ನ ಮೋನೆಡೆ ಆನಾಗ ಇಂಕೇಂತ ಟೆನ್ಷನ್ ಆಪುಂಡು ರಾತ್ರಿ ನಿದ್ರೆ ಪೂರ ಏನ ಕ್ಲಿಯರ್ ಸ್ಕಿನ್ ಬರ್ಪುನು ಹೊಕ ಕಲೆತ ಸ್ಕಿನ್ ಬರ್ಪುನು ಮಸ್ತ್ ಟೆನ್ಷನ್ ಆಪುಂಡು ಬಟ್ ಸಮ್ ಹಾವ್ ಚೂರ್ ಕಮ್ಮಿ ಆತನ ಆಕ್ಚುಲಿ ಕ್ಯಾಮ್ರಾ ತೋಜೊಂದಿಜ್ಜಿ ಉಂಡು ಲೈಟ್ ಅದು ಉಂಡು ಲಾಸ್ಟ್ ವೀಕ್ ಪೂರ ಮಸ್ತ್ ಇತ್ತುಂಡು ಓ ಮೈ ಗಾಡ್ ಅಂಚ ಅದೇ ವ್ಲಾಗ್ ಮನ್ಪರೆಲ್ಲ ಆತಿ ಇಂಟ್ರೆಸ್ಟ್ ಇತ್ತಿಜಿ ಸೊ ಬ್ರೇಕ್ ಕೊರ್ದು ಬೊಕ ಕೋಲದ ಪಗಲ ಇತ್ತು ಒಂಚೂರು ಸೊ ಇತ್ತೆ ನಾವೇನು ಎಂಚ ಪೂಪ ಒಂದುಲೆಪ್ಪನ ಆಲೋವೇರಾ ಉಂಡತ್ತೆ ಫ್ರೆಶ್ ಆಲೋವೇರಾ ಪಡುಬಿದ್ರೆ ಇಟ್ಕೊಳ್ಳೋದು ಫ್ರಿಡ್ಜ್ ಇತ್ತು ಅವೇನು ಮುಟ್ಟೊಂದಿತ್ತು ಹೊರೆಂಕೊಂದಿತ್ತು ಬಟ್ ಇತ್ತೆ ಏನ ಸ್ಕಿನ್ ಬರ್ನ್ ಆಯ್ನಕ್ಕೆ ಅವು ಯೂಸ್ ಆಗುಂಡು ನೆತ್ತದ ಒಂಚೂರು ಸರಿ ಪೂಜೆ ಒಂದುಲೆ ಸೊ ಆಲೋವೆರಾಡು ಪೂಜೆನೂ ಒಂಚೂರು ಕಮ್ಮಿ ಆಪುನು ಅಂದ್ರೆ ನಮ್ಮ ಅದ್ರಿಂದ ಲೋಪನೊಂದಿತ್ತಿರು ಸೊ ಐಮ್ ಟ್ರೈಯಿಂಗ್ ಇಟ್ ಎಸ್ ಇಟ್ ಇಸ್ ಟ್ರೂ ಸ್ಕಿನ್ ಬರ್ನ್ ಆಯ್ನಿಕ್ ಸ್ಟೀಮ್ ದೆತ್ತೊಂದು ಸ್ಕಿನ್ ಬರ್ನ್ ಆಯ್ನಿಕ್ ಯಾನು ಟ್ರೈ ಮಂತೊಂದಿಲ್ಲ ಇಟ್ ಇಸ್ ಗೋಯಿಂಗ್ ಸೊ ಸ್ಟೀಮ್ ದೆತ್ತೊಂದ್ಲೆ ಫೇಶಿಯಲ್ ದಪ್ಪಗೆಲ್ಲ ಅದೇ ಸ್ಟೀಮ್ ದೆತ್ತೊಂದ್ಲೆ ಬಟ್ ಮೇಕ್ ಶೋರ್ ಡೋಂಟ್ ಟೇಕ್ ಟೂ ಮಚ್ ದಯಪಂಡ ಇಂಕಲ್ಲ ಸ್ಕಿನ್ ಏಪ ದಾದ ಇಂಚ ಆದುಪುನಂದೆ ಪನರ ಆಪುಜಿ ಬರ್ನ್ ಆಗ್ಬಿಡ್ತು ಸೊ ಕೆಲವರ ಡೀಪ್ಲಿ ಬರ್ನ್ ಆಂಡ ಬೊಕ ಮಸ್ತ್ ಕಷ್ಟ ಆಪುಂಡು ದೆಪ್ಪರೆ ಸೊ ಇಂಕ ಕ್ಲಿಯರ್ ಅದು ಕಂಪ್ಲೀಟ್ಲಿ ಪೋಡಿ ಯಾನ್ ವೇಟ್ ಮಂತೊಂದು ಲೇಪ ಪೋಪುನಂದು ಕಂಪ್ಲೀಟ್ಲಿ ಪೋಡಿ ಇಂಕ ಯಾನ್ ಮಸ್ತ್ ವೇಟ್ ಮಂತೊಂದು ಲೇಪ ಪೋಪುನಂದು ಓಕೆ ಕುಂಟು ಮಾಡ್ಪರೆ ಉಂಡು ರೂಮ್ ಸರಿ ಮನ್ಪರೆ ಉಂಡು ಅಡ್ಪರೆ ಉಂಡು ಒಚ್ಚರೆ ಉಂಡು ಬೊಕ್ಕ ನುಪ್ಪುದ್ದಿಯರೆ ಉಂಡು ಒಂದು ಈತು ಪೂರ ಆನಾಗ ಅದಾದ ಪಂಡ ಮಧ್ಯಾಹ್ನ ಕರೆಕ್ಟ್ ಆಪುಂಡು 1 o'clock ಆಪುಂಡು ಸೊ ಸಾದು ಒಂಚೂರು ಚಿಲ್ ಔಟ್ ರಿಲ್ಯಾಕ್ಸ್ ಮನ್ಬಿಡಂಗೆ ನಮಗೆ ಬರ್ಪೆ ಸೊ ಆಯ್ ಬತ್ತದ ಬೊಕ್ಕ ಆಯ್ ಗುಂಪಾದು ಪಿರೋಡ ಸೆಕೆಂಡ್ ಹ್ಯಾಂಡ್ ಕಿಚನ್ ಪೂರ ಕ್ಲೀನ್ ಮಂತದ್ದು ಬೊಕ್ಕ ಸ್ಟ್ರೇಟ್ ಅವಲ್ ಎತ್ತ ಬತ್ತದ ರೂಮ್ ಉಟ್ಕುಲ್ಲಾವೆ ಓದಾರೆ ಎಲ್ಲೆ ಇನ್ನು 10th ಎಲ್ಲೆ 11th 12th ಬಿಗ್ ಧಮಾಕ ಸ್ಟಾರ್ಟ್ ಆಪುಂಡು 12th to 25th ಆಯ್ನ ಫೈನಲ್ ಎಕ್ಸಾಮ್ ಸ್ಟಾರ್ಟ್ ಆಪುಂಡು ಐ ಆಮ್ ರಿಯಲಿ ಒಂಜಿ ತರ ಡಿಪ್ರೆಷನ್ ಪೋತಿಲೆಕ ಆತುಂಡು ದಯಪಂಡ ನಿಂಕು ಲಂಬರ ಇಜ್ಜರ ಯಾನೇ ಓದರೆ ಕುಲೊಂದಿತ್ತಿಜಿ ಎಂಕ್ ಓದುನ್ ಪಂಡ ಮಸ್ತ್ ಅಲರ್ಜಿ ನಮ್ಮ ನೆರೆದು ಓದು ಪಂದಿತ್ತಿರ ಪಗ ಪೋದು ಓದೊಂದಿತ್ತೆ ಅಂಡ್ ಹಾರ್ಡ್ಲಿ 1 hour ಕುಲೊಂದಿತ್ತೆ 5 ಎಚ್ಚ ಕುಲೊಂದಿತ್ತಿಜಿ ಎಂಕ್ ಮಿನಿ ಆವನು ಬುಕ್ದ ಎದುರು ಜಾಸ್ತಿ ಪೊರ್ತು ಕುಲ್ಲರೆ ಆತು ಲೇಸಿ ಆನು ಬಟ್ ಇತ್ತೆ ತಾನಿಶ್ ನೋಟು 3 to 4 hours ಕುಲ್ಲಾಗ ಎಂಕ್ ಆಪುಂಡು ಎನ್ನ ಹೊರರ ಗರ್ವ ಬನ್ನಾಗ ಆಯ್ ನೆರ್ಪೆ ಗೋ ಪೋಯಿ ಓಲೊಂಡಲ ಯಾನೆ ಕುಲೊಂದಿತ್ತಿಜಿ 1 hour ದೆಚ್ಚ ನಿಂಗ್ ನೋಟಿದ್ದೆ ಏತ್ ಪೊರ್ತು ಕುಲ್ಲೋಡು ಮೈ ಗಾಡ್ ಅಂದ್ರೆ ಆಯ್ಗ ನೆರೊಂದು ಪೆಂಗ್ ಮಸ್ತ್ ಟೆನ್ಷನ್ ಆಪುಂಡು ದಾದ ಮನ್ಪುನು ಎಂಕುಲು ಸೀರಿಯಸ್ ಅದು ಓದುಜಿಂಡಲ್ಲ ಎಂಕಲ್ನ ಜೋಕುಲು ಎಂಕಲಿಗೆ ಸೀರಿಯಸ್ ಅದು ಓದುಡು ಹೆಂಗ್ ಮಾರ್ಕ್ಸ್ ಐತೆ ಪೋಡು ತುಲೆ ಎಂಕಲ್ನ ಲೈಫ್ ದ ಟೆನ್ಷನ್ ಇಜ್ಜಿ ಎಂಕಲ್ನ ಜೋಕುಲ್ನ ಲೈಫ್ ದ ಟೆನ್ಷನ್ ನಿಕುಲ ಅಂಚೆನ ಅಲ್ಲಿ ಓಕೆ दादा तू यार ओके आते ಇನ್ನಿತ ವ್ಲಾಗ್ ಒಂದ್ ಜೊತೆ ಚಿಟ್ ಚಾಟ್ ವ್ಲಾಗ್ ಆದಿತ್ತು ಇಡೆಗೆ ಹೆಂಗ್ ಮಂತೊಂದುಲೆ ದಯಪನ ನಿಕಲ್ ಕಾಪರ್ ಎನ್ನ ವ್ಲಾಗ್ ಗೋಸ್ಕರ ಹೆಂಗೋಸ್ಕರ ಕಾತೊಂದು ಉಪ್ಪುನಕಲೆ ಗೊಂಜಿ ದಾದ ಅಂಡಲ್ ಒಂಚೂರು ಪಾತಿರ್ಗ ವ್ಲಾಗ್ ಅನ್ ಪಾಡ್ಗ ಅಂದು ಫೀಲ್ ಆಡು ಸೊ ಒಂಚಾದ್ ರಪ್ಪ ಪಾತಿರ್ದು ಈ ವ್ಲಾಗ್ ಹೆಂಗ್ ಮಂತೊಂದುಲೆ ಸೊ ಫ್ರೆಶ್ ಆಯ್ನ ಥರ್ಸ್ಡೇ ವ್ಲಾಗ್ ನಿಕಲೆ ಥರ್ಸ್ಡೇಗೆ ತಿಕ್ಕುನು ಸೊ ಮರಪಂದೆ ಕಮೆಂಟ್ ಒಂಚಿ ಪಾಡ್ದುಲೆ ನಿಕಲ ಕಮೆಂಟ್ ಯಾನು ಕಾತೊಂದುಪ್ಪೆ ಏಪೆಲ್ಲ ಕಾತೊಂದುಪ್ಪೆ ಬಟ್ ಇನಿ ಒಂಚೂರು ಜಾಸ್ತಿ ಕಾತೊಂದುಲೆ ಸೊ ಕಮೆಂಟ್ ಮಲ್ಪರೆ ಮರಪುಚ್ಚಿ ಫಿರದಿಕ್ಕು ಒಂಚು ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ತೊಟ್ಟಿಗೆ ಕಾತೊಂದುಪ್ಪೆ ಲಾಟ್ಸ್ ಆಫ್ ಲವ್
subscribe, bye.